ಬರ್ತೀನಿ ಎಂಕ್ಲೇನೆ ಬಿಡ್ದ ಅಲ್ಲದೆ ತುಲೆ ಎಂಕುಲಿತ ಕುಲ್ಯ ಏರು ಅನ್ಪಿನಿ ಈಗ ನರ್ವಸ್ ಆತಂಡ ಶಾಂತಿ. ಹೇ ಗಾಯ್ಸ್, ನಮಸ್ತೆ, ಮಾತೆಂಚು ಎಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ಬ್ಲಾಗ್ಸ್. ಇನ್ನಿತು ಲೇಂಗುಲ್ ಫ್ಯಾಮಿಲಿ ಸಮೇತ ಸಂಡೇ ಕರಾವಳಿ ಪೋಂದುಲ್ಲ ಅವೇ ಕನ್ಸ್ಯೂಮರ್ ಫೇರ್ ಅಂತ ಪನ್ಪೆರತ್ತ ಮಂಗಳ ಸ್ಟೇಡಿಯಂ ಉಪ್ಪುನ ಅಲ್ಪ ಪೋಂದುಲ್ಲ. ಸೊ ಅಂಚ ಪಾಪ ಮಕ್ಳಿಗೆ ದಸರಾಗ ಓಲ್ಲ ಪೋಯರ ಇಜ್ಜಂಡು ಅನ್ನಿಕ್ಲೆ ಪಂದಿತ್ತ ರೀಸನ್ ದಾದಂದು ಎಂಕ್ಲಿಗೆ ಹೋಲ್ಸೇಲ್ ಅದು ಪೂರೆಲ್ಲ ಕಣ್ಣು ಮೇಲೆ ಬರ್ತದಿತ್ತು ಅಂಚ ಬಕ್ಕ ಇಂಬೆಗೆ ಮಲ್ಲ ಮಂಗ ಎಲ್ಲ ಪನ್ನದಿತ್ತೆ ಅಡಿಗೆ ಪೋಯಿಂದ ಆ ಮಂಗಳ ಸ್ಟೇಡಿಯಂ ಉಪ್ಪುನ ಕನ್ಸ್ಯೂಮರ್ ಫೇರ್ಗೆ. ಸೊ ಎಂಕುಲು ಪೂರ ಪೋಂದುಲ್ಲ ಇಮ್ಮೆನ ಇಷ್ಟದ ಪ್ರಕಾರನೇ ಬಕ್ಕ ಪಾಪ ಜೋಕ್ಲಿಗೆ ಎಂಕ್ಲೇನು ಬಿಡ್ದು ಅಕಲು ಎಂತು ಕಾಲೇಜಿಡೆಂತು ಪಿದೆ ಪೋಪುಜೇರು ಕಾಲೇಜ್ ಬಿಡ್ದು ಇಲ್ಲಾಡ್ದು ಕಾಲೇಜ್ ಅಣ್ಣ ಆತೆ ಪೋಪಿನಿ ಬಕ್ಕ ಪಿದೆ ಪೂರ ಓಲ್ಲ ಫ್ರೆಂಡ್ ಸರ್ಕಲ್ ಜಾಸ್ತಿ ಇಜ್ಜಾಯಗ್ ಅವು ಓಲ್ಲ ತಿರ್ಗೇರ್ಲ ಪೋಪುಜಿ ಅಂಚ ಜೋಕುಲು ಪನ್ಲಕನ ಎಂಕುಲು ಕೇನು ದೇಪಣ್ಣ ಅಕ್ಲಿಗೆ ಓಲ್ಲ ಪಿದೆ ತಿರ್ಗೇರ ಪೋಪುಜಿರತ್ತ ಅಕಲಾದೆ ಅಕಲು ಪೋಪುಜೇರಿ ಎಂಕುಲೆಲ್ಲ ತುಂದ್ಕೊಂಡು ಅಕ್ಲೇನು ತಿರ್ಗೇರೆ ಅಂಚ. ಸೊ ಎನ್ನ ರಡ್ ಜೋಕುಲ ರೆಡಿ ಆತ ಅಂಚ ಇಂಬೆ ಅನ್ನನೆ ಮ್ಯಾಚಿಂಗ್ ಆತೆ ಇನ್ನಿ ಡ್ರೆಸ್ ತುಲಿ ಬಕ್ಕ ಎಂಕ್ ಓಲ ಡ್ರೆಸ್ ಒಂದಿಜ್ಜಿ ದೇಪಣ್ಣ ಏನು ಫ್ಯಾಟ್ ಆಗ್ತದೆ ನಿಕುಲೆ ತೂ ಒಂದು ಪರೆ ನಾ ಬ್ಲಾಗ್ ಫಸ್ಟ್ ದಿಂಚ ತೂಯಿನಕುಲು ಹೆಂಗೆ ಆ ಡ್ರೆಸ್ ಇಲ್ಲ ಒಂದು ಪಣ್ಣ ಆವೊಂದಿಜ್ಜಿ ಕರೆಕ್ಟ್ ಆವೊಂದಿಜ್ಜಿ ದೇಪಣ್ಣ ಫ್ಯಾಟ್ ಆದು ಪೂರ ಟೈಟ್ ಒಂದೊಂಜಿ ಈ ಬರ್ಡೇ ಡ್ರೆಸ್ ಒಂಜಿ ಒಂತೆ ಫ್ರೀ ಸೈಜ್ ಇದೆ ತಂದಿತ್ತು ಅಂಚ ಈ ಬರ್ಡೇ ಡ್ರೆಸ್ ಮಾತ್ರ ಒಂಜಿ ಸೂಟ್ ಆಂಡು ಬಕ್ಕ ಕುಡೊಂಜಿ ಡ್ರೆಸ್ ಲಂಚಿ ನೈಟ್ ಹೈಲೈಟ್ಸ್ ತೋದಿನಿ ಅನ್ನ ಬಂಚಿ ಅಂಚ ಮೊಕ್ಕಲು ಒಂಜೊಂಜಿ ಪಾಡ್ನೆಗೆ ತಕ್ಕ ಡ್ರೆಸ್ ದೆಪ್ಪ ಒಂದಿತ್ತಿರು ಒಂದು ಮಸ್ತ್ ಗ್ರ್ಯಾಂಡ್ ಆಂಡು ಅಡಿಗೆ ಅಂಡಲ ಮಲ್ಲೆಜ್ಜಿ ನೆಟ್ಟು ಬಂಜಿ ಗೊತ್ತಾಪುಜಿ ಬನೊಂದುಲ್ಲೆ ಸೋನು ಮಮ್ಮಿ ಈ ಡ್ರೆಸ್ ಇರು ಬಂಜಿ ಗೊತ್ತಾಂದಿಜ್ಜಿ ಬನೊಂದುಲ್ಲೆ ಅಂಚ ಬಕ್ಕ ಯಜಮಾನ್ರಂತೂ ಊರು ತುಂಬಿ ಪಿದಾರ್ದು ಕುಲ್ದೇರು ಬಕ್ಕ ಎನ್ನ ಕಸಿನ್ನ ಅಲ್ಲಿ ಎನ್ನ ಒಂಜಿ ಕೊಡದ ಬ್ಲಾಗ್ ಯಾನ್ ಅಡಿಗೆ ಮಂಗಳ ಸ್ಟೇಡಿಯಂ ಪೋಪಿನ ಪಂದಿತ್ತದ ಅಂಚ ಅಲ್ಲೆಲ್ಲ ಆಶೆ ಹಾಕುನಿಗೆ ಅಂಚ ಅಲ್ಲ ಕಾಲ್ ಮಂತಲ್ ಯಾನ್ಲ ನಿಕ್ನೊಟ್ಟಿಗೆ ಬರೋಡ ಅಂತ ಕೇಂಡಲ್. ಸೊ ಎಂಕುಲೊಟ್ಟಿಗೆ ಬರ್ಪೆ ಬಂಡಲ್ ಅಂಚ ಅಲ್ಲ ಐತೆ ಒಂದು ವೇ ಎಂಕ್ಲಿಗೆ ಫೋನಾಗ ತಿಕ್ಕೋಲ್ ಅಲ್ಲ ಎಂಕ್ಲೆ ನಿತ್ತೆ ಜಾಯ್ನ್ ಆಗೊಂದುಲ್ಲ ಅಲ್ಪ ತುಲ ನೆಟ್ಟು ಶೋಕು ಬರೋಲ್ಲ ಬೇ ಭಾರಿ ಶೋಕ್ತ ಜನಗೆ ತುಲೆ ಎನ್ನ ಈ ಡ್ರೆಸ್ ಉಂಡತ ಎನ್ನ ಬಂಜಿ ಆತು ಗೊತ್ತಾಪುಜಿ ಈಜಿನ ಬಾಕಿದೆಟ್ಟು ಪೂರ ಟೈಟ್ ಅದು ಬಂಜಿ ಗೊತ್ತಾಪು ನೆಟ್ಟು ಗೊತ್ತಾಪುಜತ ಫ್ರೀ ಸೈಜ್ ಅತ ಒಂದು ಬರ್ಡೇ ದಿನ ಡ್ರೆಸ್ ಎನ್ನಲ್ಲ ಸೋನುನಲ್ಲ ಒಂದು ಮ್ಯಾಚಿಂಗ್ ತೋಜಂದು ಮೇ ಡ್ರೆಸ್ ತುಲಗೆ. ಸೊ ಬಿಜ್ಜುನ ಶೋಕುಂಡು ಡ್ರೆಸ್ ಶೋಕುಂಡದ ಯಾನಿನಿ ಹೇರ್ ಬುಡಿಯೇ ನಾನು ಅಲ್ಪ ಕೊಲಂಬಸ್ ಬೋಟುಡು ಬಕ್ಕ ಜಾಯಿಂಟ್ ವೀಲ್ಡ್ ಪೂರ ಕುಲ್ಲೇರುಂಡು ಅಪ್ಪಗೆನ್ನ ಇಕ್ಕು ಸಿಲ್ಕಿ ಅದು ಶೋಕ್ ತೋಜುಂಡು ಹೇರ್ ನಾನು ಅಲ್ಪ ಪೂರ ಇಂಚ ಕರೆಂಟ್ ಹಾಕಿಲ್ಲಕ ನಿಂತು ನಾನು ಆಯ್ತ ಗಾಳಿಗೆ ಪೂರ ಕ್ಲಿಪ್ಪುಲ ಪತ್ತೊಂದೆ ನಾನು ಅಂಚ ಹೇರ್ ಬಿಡ್ತೆ ಕ್ಲಿಪ್ ಯಾನ ಎಲ್ಲಿ ಮಗೆ ಬಂಡೆ ಮಮ್ಮಿ ಇಂಚ ಕುಜಲು ಹೇರ್ ಬಿಡ್ಲೆ ಪಂಡೆ ತುಲೆ ಶೋಕ್ ತೋಜುಂಡು ಎನ್ನ ಇಮ್ಮೆನ ಯಾನ ಹೇರ್ ದೆಪ್ಪೆರ ಪನ್ನೊಂದುಲ್ಲ ನಾನು ಐತೆ ಇನಿ ಪೋಯರು ಸೆಲೂನ್ಗೆ ಪೋದು ಪಿರಾನೆ ಬರ್ತೀರ ಅಲ್ಪ ಇನ್ನಿನ ರಶ್ ಇತ್ತನ ಮಸ್ತ್ ರಶ್ ಇತ್ತು ಅಂಚ ಪಿರಾನೆ ಬರ್ತೀರು ಎಲ್ಲ ದೆಪ್ಪು ಎದೋಜುನು ಆಂಡ ಅಂತ ಡೀಸೆಂಟ್ ಉಪ್ಪಡು ಪಟ್ಟು ಈ ಸಲದ ಇಂಚ ಅವ ಪೋಯಿ ಇನ್ನು ಹಾಲು ಅಲ್ಪ ಕಾತೊಂದು ಪೋಲ ಎಂಕಲು ಎಡೆ ಕರಾವಳಿಸೋ ಎಂಟ್ರಿ ಕೊರೊಂದಿಲ್ಲ ಮೊಕ್ಕಲು ಎದುರ್ಬೋದಿಲ್ಲ ಅಕ್ಕಲು ಎದುರ್ಬೋದಿಲ್ಲ ಎಂಕುಲು ಕಷ್ಟ ಸುಖ ಬಾಕಿರೊಂದು ಪಿರವಡಿ ಬರೋದಿಲ್ಲ ಭಾರಿ ಜಾಲಿ ಅಪ್ಪನ ಎಂಕುಲು ಎಲ್ಲಿ ಅಪ್ಪನ ಕೊಟ್ಟಿಗೆ ಬೈದತ್ತದೆ ಮುಂಚಿನ ಸಭೆ ದೇವರೇ ನನ್ನ ಕೆಲವರು ಗೊಬ್ಬರ ಉಂಟು. You say that I'm psychotic, but then you like it like that. It's like every time the conversation changes and I want you right back, right back. You say that I'm hypnotic and that I caught you like that. It's like every time I walk into the room you know you want what I have, I have. Turn it on, turn it off, can't tell if I love you right back. Moving in, moving on. Turn it on, turn it off.
is when I leave you like that. It's like every time I settle down, I turn around and want what I had. I know that it's a gamble to put your heart in my hands, but if you give me just a little time, I'll show you something you never had, never had. Turn it on, turn it off. Can't tell if I love you right back. Moving in, moving on. Turn it on, turn it off. Can't tell if I love you right back, but you love me like that. Light bulb goes off in your head. You say I'm a little odd. I love to make a mess. Guess I'm a little unconventional. Guess ಒಳ್ಳೆಗೆ ಇಯರಿಂಗ್ಸ್ ಇಯರಿಂಗ್ಸ್ ಅಣ್ಣ ಬಟ್ಟೆ ಅಂದು ಎಲ್ಲಿ ಇಂಚೆಲ್ಲ ಮೂಲ ಇಂಚಿನ ಗೊತ್ತುಂಟು ಇಂಚಿನ ಕೈ ಗೊತ್ತುಂಟು ಯಾನಲ್ಲ ತಾಳ್ದು ಕೂರ್ದು ಹೋಗ್ಬಿಟ್ಟೆ ಇಟ್ಟು ಕೂಡ ನಾನು 108 ಹೇರ್ ಬ್ಯಾಂಡ್ ತೆತ್ತಂದು ಎಂಕುರಿ ಶಾರ್ಟ್ಸ್ ಪಾಡ್ದೆ ಅದು ಒಕ್ಕೊಂದಿಲ್ಲದಿ ಅಲ್ಲಿ ಪುನಃ ಶಾಂತಿ ಸೀರಿಯಲ್ ಇತ್ತು ಮುಂದೆ ನಮ್ಮ ಪಾಡೋನಿತ್ತು ಅಲ್ಲ ಅಕ್ಕಲು ಬಿದ ಇಟ್ಕೋತೀನಿ ಎಂಕ್ಲೇನೆ ಬಿಡ್ದ ಅಲ್ಲದೆ ಅಕ್ಕಲು ಅವಳು ಬಿದ ಇಟ್ಟಿರ್ತಿ ಇನ್ನು ತೆತ್ತೋನು ಯಾನು ಕ್ಲಿಪ್ ಮೀನು ತೆತ್ತೋನು ಎನ್ನ ಪೂಜಲ್ ಕೊಡ್ತು ಕ್ಲಿಪ್ ಇಲ್ಲಿ ಎಲ್ಲಿ ಕ್ಲಿಪ್ ಒಂಜಿಲ್ಲ ಹೆಚ್ಚಿ ಮಾರ ಇದೆ ಹೂ ಈಚ್ 100 rupees ಹಾಂ ಎಡ್ಡೆ ಉಂಟು ಬೇಗ ಗೊಬ್ಬರ ಬರ್ತಾನ ಉಂಟು ಒಂಜಿ ಸ್ಟ್ರೇಟ್ ಅಲ್ಲ ದೇಪಕ ಉಂಟು ಯಾನಂಜಿ ಶಾರ್ಟ್ ಒರಿಯೆ ತಿನ್ನೊಂದುಲ್ಲಿ ಪಾವ್ ಭಾಜಿ ಒರಿಯೆ ತಿನ್ನೊಂದುಲ್ಲಿ ಅಟ್ಯಾಚ್ಮೆಂಟ್ ಪಂಡ ಹೆಚ್ಚೊಪ್ಪಡು ಗಾಯ ಪಂಡ ಮತ್ತೆ ಬರ್ತದೆ ಇಲ್ಲಿ ಜೋಕಾಯ ಬರ್ತದೆ ఎన్న మోనే ఈత మళ్ళా ఏం పడదు మళ్ళీ అవుతుంది ఇందో జాయింట్ చేయాలి ఇందో జాయింట్ చేయాలి ఫుల్ జాయింట్ కొలమస్ కొట్టావా విజ్జు నెట్టున్నత ఫుల్ ఉన్న కెక్కిలు కూర కుసుకుదే పోకు
ಕೆಕ್ಕಿಲು ಕುಸ್ಕು ಹೊರ ಅನ್ಕೊಳ್ತೀನಿ ಮಾರೈತಿ ಕೆಕ್ಕಿಲು ಬೇನೆ ಅದು ಗೊತ್ತು ಅಂಚದ್ದು ಅವು ಇಂಚೆ ಇಂಚೆ ಕೊಲಂಬಸ್ ಬೋಟು ಫುಲ್ಲರ ಪೋಂದಿಲ್ಲ ಐದಪ್ಪ ಫುಲ್ಲು ದಾರಿ ಪಕ್ಕ ರೆಕಾರ್ಡ್ ಬಂದ್ರೆ ಈಗ ದುಂಬೆ ಫುಲ್ ಇತ್ತೆ ಇತ್ತೆ ಹೇಮ ರಟ್ಟು ಅಲ್ಲ ಕೊಲಂಬಸ್ ಬೋಟು ರಟ್ಟು ಹಿಡಿದು ಹಿಂಗೆ ಎಲ್ಲೇ ಪುನಾಗದ ಎಲ್ಲೇ ಪುನಃ ಗೊತ್ತಿಲ್ಲ ಅದೇ ಪಡಿಗೆ ಇದ್ರೆ ಎಲ್ಲ ಚಪ್ಪಲ್ ಕಿತ್ತು ಬಿಡ್ತೀನಿ ಎಲ್ಲಿ ಪುನಃ ಭಯಂಕರ ಮತ್ತೆ ನೆಟ್ ಐಟು ಕೊಲ್ಲಿಬೇಕ ಹಾಕುದಿರೆ ಕೂಡ ಐಕೆ ಹೆಂಗೆ ದುಂಬೆ ಉಂಗನ ತೂಕ ಏನಕ್ಕೆ ಬ್ಯಾಕ್ ಕ್ಯಾಮರಾ ఏరు అనిపిని నీకు నర్వస్ అవుతుందా ఏమన్నా ఎంచి ఎక్స్పీరియన్స్ ಖಾಲಿ ಕುಲ್ಲುನ ಮಾತು ಒಂಜಿ ಕಣ್ಣು ಬುಲದ ಇತ್ತಲು ಅವು ಸ್ಟಾರ್ಟ್ ಆಗ್ಬೇಕು ಮೂಲ ಏನ ನರಾದ ಬತ್ತು ಕುಲ್ದಿನಾಲು ಎಂಡ್ ಅನಗನಿ ಅಂಚರ ಬೈತಿ ಒಂದು ಇತ್ತಲು ಹೆಂಗೆ ಮಾತ್ರ ಖುಷಿ ಅಂಡ ಹಾಗೆ ಎಲ್ಲಿ ಆಗ್ಲಾಗ ನನ್ನ ಪುಲ್ಲಿಜೆಗೆ ಕೋಡಿಗೆ ಬ್ಯಾಂಕ್లో ಬಜ್ಜಿ ತೊಂಡ ಬಂಡ ಬಜ್ಜಿ ತೊಂಡ ಈ ಸಲ ದಾದ ಗೊತ್ತನ ಪ್ರತಿ ಒಂಜಿ ಜಾಯಿಂಟ್ ವೀಲ್ ಕೊಲಂಬಸ್ 100 ರೂಪೀಸ್ ಎಂಕುಲ್ ಪುರ ಇಲ್ಲಿ ಪುನಃ ಗೀರ್ತದೆ 20 ರೂಪಾಯಿ ಇತ್ತೀನಿ 20 ಇತ್ತೀನಿ ಎಂಕಲ ಒಂದೇಟು ಇತ್ತೆ 100 ರೂಪೀಸ್ಗೆ ಬಕ ಪೂರ ಕಾಸ್ಟ್ಲಿ ರೇಟ್ ನೀಟೆ ಕೊಲಂಬಸ್ ಬೋಟು ಬಕ ಜಾಯಿಂಟ್ ವೀಲ್ ಪೂರ ಕಾಸ್ಟ್ಲಿ ಇನ್ನು ಮಾತ್ರ ಒಂಜಿ ಏತು ಬಜ್ಜಿಗೆ 50 ರೂಪೀಸ್ಗೆ 4 ಕೊಡ್ತೀರಾ ಒಂಜಿ ಬರ್ತು रेट आई पूरा 100 रुपीस पर बचपन का याद ताजा हो गया नईके बनी बचपन का याद ताजा हो गया हमें डांस अते मूल कोलमस ಇತ್ತಿನ ನಾಲು ತುಯಿಲ ಪೋಪು ನಾನು ಕುಜಲ್ಲ ಅಂದೆ ಅತ್ತೆ ಏರ್ಲ ಕೊಲಂಬಸ್ ಬೋಟುಡು ಕುಲ್ದಿನ ಬಿಗ್ಗದು ಇದು ಬರೋಡು ಅಕಲ ಬಿಗ್ಗು ಎದ್ರದೇನ ಮಂಡೆ ಮಾರ್ರೆ ಕಟ್ಟಿದ ಅಂಚ ಸ್ಪೀಡ್ ಎಳ್ಕೊಂಡಿದೆ ತೊಂದೆ ಇನ್ನೇದರಿಗೆ ಕುಡಿದೀಯಾ ಎಣ್ಣೆ ಅರ್ಥ ಬರ್ತೀವಿ ಈ ಸೋನು ಬಕ್ಕ ಬರ್ತೀವಿ मेरे राटर जूस और ಅಲ್ಲಿ ಕಲಮಸ್ ಕೊಟ್ರಿ ಯಾವ ಐಟ್ ಕುಲ್ಗನ ಹೆಂಗಾಡೆ ಬುಕ್ಕಲ ರಿಪೇರ್ ಐಕ್ ಪುರಾಣ ಲಾಗಪುರ ಹಾಕದಾಂಡು ಆಂಡ ಜಾಸ್ತಿ ಕುಲ್ಲೆರಾಯ್ಜಿ ಮೋಲು ಬಜಿ ಪೋಡಿ ಬುಕ್ಕೇಳಿ ಮೋಲು ಒಂಜಿ ಕೊಲಂಬಸ್ ಬೋಟು ಕುಲ್ಲಗನಿ ಒಂದು ಪೋಡಿ ಒಂದು ಇತ್ತಲ್ಲ ಪೋಡಿದೇನ ನರದು ಬತ್ತದಲ್ಲಿ ಆಯ್ತು ಒಂಜಿ ರೆಕಾರ್ಡ್ ಮನ್ಪುರಿತನ ಭಾರಿ ಶೋಕ ತಿಂಕ್ ಮೊಬೈಲ್ ಎನ್ನ ಮೊಬೈಲ್ ಹಂಚಿದ ಬಿತ್ತಿಲ್ಲಿತ್ತು ಅಂಚೆ ರೆಕಾರ್ಡ್ ಮನ್ಪುರಾಯ್ಜಿ ಮೊಬೈಲಿನ ಗಟ್ಟಿ ಬರ್ತದೆ ಬ್ಯಾಗುದಲ್ಲ ಇದಿತ್ತೆ ಅಂಚೆ ಆಂಡ್ ಗೊಬ್ಬುದು ಬ್ರಾಂಡ್ ನನ್ನ ಎಂಕಿ ದೋದದು ಟೈರ್ ಪುಡಣ್ಣ ಅಂದು ಕಾರು ತಪ್ಪ ಅಂದು ಪಟಾಕಿ ಬಿಡಾಯ್ಲಕ್ಕ ಆಂಡ್ ಅಂಚೆ ಎಂಕುಲು ಇತ್ತೆ ನನ್ನ ಇಲ್ಲಾಗ ಪಿದಾಡಿಯ ಇಲ್ಲ ಮೋಲ್ ಐತೆ ನನ್ನ ಅಲ್ಪನಾಗ ಇಲ್ಲದ ಅಲ್ಪ ಜಪ್ಪಲು ಅಂಚೆ ಇನಿತ ಒಂಜಿ ದಿನ ಒಂಜಿ ಬಾರಿ ಖುಷಿ ಅಣ್ಣ ಹೋಗಿಲ್ಲ ಒಟ್ಟಿಗೆ ಅಂದು ಮದುವೆ ತುಂಬಿಲ್ಲ ಒಟ್ಟಿಗೆ ಇತ್ತೆ ಮದುವೆ ಆದಿಲ್ಲ ಅವೇ ಏನಂತ
ಫಸ್ಟ್ ಬಿಡ್ತೀನಿ ಮತ್ತೆ ನೋಡ್ಬೋದು ಅಂದು ಪಿಂಚಿನది ರಶ್ ಇನ್ನು ಲಾಸ್ಟ್ ಬಕ್ಕ ಮುಂದೆ ನೆಟ್ಟೆ ಲಾಸ್ಟಿಗೆ ಅಂಚ ಇತ್ತೆಂಗಿ ನನ್ನ ಮೂಲ ಅಲ್ಪ ನೆನಪಾಣದ ತೂಲೆಗೆ ಒಂಜಿ ಎಂಚ ಬಾಂಡಿಂಗ್ ಉಂಟು ತೂಲೆ ಅದೇ ಇಂಚ ಏರೆ ಬಾಂಡಿಂಗ್ ಅದೇ ಇಂಡೈಚ ಗೊತ್ತಿಜ್ಜಿ ಬಟ್ ಜಾಲಿಡುಲ್ಲ ಅಂದು ಎಕ್ಕೆಂಚ ಅಂದ್ರೆ ಹೆಂಗೆ ಖುಷಿಯಾಣದು ಗೊಬ್ಬರ ಬರ ಎಡ್ಡೆ ರೇಪಣ ಮೇರು ನಮ್ಮ ಒಟ್ಟಿಗೆ ಒಟ್ಟಿಗೆ ಬರ್ತದೆ ಖುಷಿಯಾಣ ಎರಡು ಜನಕ್ಲ ಜಾಲಿ ಆಯ್ತು ಒಟ್ಟಿಗೆ ಹೋಗೋದು ಅಲ್ಲೇ ಎಂಕಲ ಒಲಿಯಲ್ಲ ಕೊಂಡು ಡ್ರೆಸ್ ಲಾಡಿದ ಲಾಡಿ ಅದ ಅಷ್ಟು ಎಂಕಲ ನೆಡ್ವರೈಸಿ ಡ್ರೆಸ್ದ ಓಕೆ ಫ್ರೆಂಡ್ಸ್ ಇಲ್ಲಾಗ ಬರ್ತದೆ ರೀಚ್ ಆತ ಯಾನ್ ಡ್ರೆಸ್ ಪೂರ ಚೇಂಜ್ ಮಲ್ದೇನು ಅದೇ ಪಂಡ ಒಂದು ಡಸ್ಟ್ ಆತು ಬತ್ತದಿತ್ತು ಪಂಡ ಆತು ಬರ್ತು 2 ಗಂಟೆ ಆಯ್ತು ಉಲ್ಲ ಹಿಡಿತತ ಅಂಚ ಎಂಕ್ ವ್ಯಾಪಾರ ಬರ್ತದೆ ಡ್ರೆಸ್ ಚೇಂಜ್ ಮಂತದ್ದು ಮೋನಿಗೆ ನೀರು ಪಾಡಂದೆ ಮರಲೆಲ್ಲ ಕವನಿತ್ತು ಅಂಚ ಡ್ರೆಸ್ ಚೇಂಜ್ ಮಂತದೇನು ಸೊ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಆದಪ್ಪು ಏನು ಸೊ ಇನ್ನಿತ ವಿಡಿಯೋ ಇಷ್ಟ ಆದಿತ್ತು ನಾಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದ ಕುಚ್ಚಿ ಅಂಚನೆ ಏರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದು ಸಬ್ಸ್ಕ್ರೈಬ್ ಮಲ್ದರ್ತುಲೆ ಅಕ್ಲೆ ಪೂರೆಲ್ಲ ಎನ್ನ ಉಡಲ್ದಿಂಜಿ ಸೊಲ್ಮೇಲು ಇಂಚನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಗುಡ್ ನೈಟ್.